ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತ್ರ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬಟಾಟೆ ಬೊಕ್ಕ ಮಶ್ರೂಮ್ ಗ್ರೇವಿ ಬಟಾಣಿ ಕಡಲೆ ಪಾಡು ನೆಕ್ ಮಶ್ರೂಮ್ 1 ಪ್ಯಾಕೆಟ್, ಬಟಾಟೆ ಅರ್ಧ kg, ಮತ್ತೆ ಬಟಾಣಿ ಕಡಲೆ ಒಂದು ಪಾಲಕ್ ಮಿಕ್ಸಿಲಿ ಪಾಡ್ದು ನೈಸ್ ಮಂದಿತ್ತಿನ, 2 ಟೊಮೆಟೊ, ಒಂದು ಕರಿಬೇವು ಬೊಕ್ಕ 2 ನೀರುಳ್ಳಿ ಮತ್ತು ಮಸಾಲ 7 ಕಾಯಿ ಮುಂಚಿ ಬೊಕ್ಕೊಂಜಿ ಅರ್ಧ ಸ್ಪೂನ್ ದಾಸಿಮಿ, ಅರ್ಧ ಸ್ಪೂನ್ ಮೆತ್ತೆ ಚೂರು ಪೂರ ಏಪಲ ಪಾಡಿನ ನೆಂಜನೆ ಪಾಡಿನಿ. ತಾರೆ ಮಾತ್ರ ಎಷ್ಟ್ರೆ ಏಪಲ ಪಾಡುಜು ತಾರೆ ಇನಿ ತಾರೆ ಪಾಡ್ದೆ ಒಂಚ ಏಪಲ ಪಾಡಿನ ಅವೇ ಗ್ರೇವಿ ಏನು ತೊಚ್ಪಾಯ್ರೆ ಏಪಲ ತೊಚ್ಪಾಯ್ತು ಈಗ ತೊಚ್ಪಾಯ್ಜಿ ತಾರೆ ಒಂಜಿ ಎಕ್ಸ್ಟ್ರಾ ಪಾಡ್ಲೆ ಆಯ್ತು. ಒಂಜಿ 4 ಸ್ಪೂನ್ ದತ್ತು ತಾರೆ ಅವು ಹೆಚ್ಚ ಪಾಡ್ರೆ ನೆಕ್ ಇತ್ತೆ ಒಂಜಿ ಕಡಾಯಿ ದಿಕ್ಕ ಕೊಂಚ ಎಣ್ಣೆ ಪಾಡ್ಗ ಮತ್ತು ನೀರುಳ್ಳಿ ಪಾಡ್ಗ ಮತ್ತು ಕರಿಬೇವು ಪಾಡ್ಗ ಮಿಕ್ಸ್ ಮಾಡಬೇಕು. ಮತ್ತು ಟೊಮೆಟೊ ಪಾಡ್ಗ ಮತ್ತು ಪಾಲಕ್ಲ ಪಾಡ್ಬೇಕು. ಅಜ್ಜಿ ವಾಸನೆ ಪೋಯಿನಂತ ಫ್ರೈ ಮಾಡ್ಕೊಂಡು ಮತ್ತು ಕಡಲೆ ಎಲ್ಲ ಪಾಡ್ಬೇಕು. ಮತ್ತು ಈ ಬಟಾಟೆ ಎಲ್ಲ ಪಾಡ್ಬೇಕು. ಮತ್ತು ಮಶ್ರೂಮ್ ಎಲ್ಲ ಪಾಡ್ಬೇಕು. ಮತ್ತು ಸರಿ ಮಿಕ್ಸ್ ಮಾಡ್ತುವ. ಮತ್ತು ಒಂದು ಅರ್ಧ ಕಪ್ ದಾತ ನೀರು ಪಾಡೋದು. ಸರಿ ಮಿಕ್ಸ್ ಮಾಡ್ತುವ. 10 ನಿಮಿಷ ಬೇಯ್ಯಾಡೊಂದು ನಾನು ಮುಚ್ಚಳ ಮುಚ್ಚಿದ್ದು. ಮತ್ತು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದೆ. ಮತ್ತು ರುಚಿಗೆ ತಕ್ಕ ಒಂದು ಬೆಲ್ಲ ಪಾಡ್ಗ ಬೋಡ್ತನ ಪಾಡಲಿ ಬೊಡ್ಚಿನ ಟೇಸ್ಟ್ ಆಪ ಪಾಡ್ಲ. ಮತ್ತು ಶೋಕ್ ಮಿಕ್ಸ್ ಮಾಡ್ತುವ. ಮಿಕ್ಸ್ ಮಾಡ್ತಂದು ನಾನು 10 ನಿಮಿಷ ಬೇಯ್ಯಾಡು. ಮುಚ್ಚಳ ಮುಚ್ಚಿ 10 ನಿಮಿಷ ಬೇಯ್ಯಾಡು. ಮತ್ತು ಆಂಡು ಮುಚ್ಚಳ ದೆಪ್ಪುಗ 10 ನಿಮಿಷ ಆಂಡು ಮತ್ತು ಒಂದು ಬೇಯ್ದು ನೆಕ್ ಮಸಾಲೆ ಪಾಡ್ದೈತೆ. ಮತ್ತು ಈ ಮಸಾಲೆ ನೆಕ್ ಪಾಡ್ಗ ಮತ್ತು ಮಿಕ್ಸಿ ತೊರತಿ ನೀರ್ಲ ಪಾಡ್ಗೈಕೆ ಮತ್ತು ಶೋಕ್ ಮಿಕ್ಸ್ ಮನ್ಪುಗ. ಮತ್ತು ಸರಿ ಕೊದ್ಯೊಂದುಂಡು ನಾನ್ ಬತ್ತುಂಡು ಗ್ರೇವಿ ಅದು. ನಿತ್ತೆ ಆಂಡು ಓಕೆ ಫ್ರೆಂಡ್ಸ್, ಇತ್ತೆ ಮಶ್ರೂಮ್ ಬಟಾಟೆ ಗ್ರೇವಿ ರೆಡಿ ಆತುಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ವಿಡಿಯೋ ತಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.